ನಮಸ್ಕಾರ. ಯಾನ್ ಹರೀಶ್ ಈಗ ಇನ್ನೊಂದು ಸ್ಪೆಷಲ್ ದಿನ ನಮ್ಮ ಕಾರ್ಕಳದ ನಿತಿನ್ ಎಸ್ ದೇವಾಡಿಗ ಆ್ಯಕ್ಟ್ ಮಲ್ತಿನಂಚಿನ ಮ್ಯೂಸಿಕಲ್ ಮೂವಿ ತುಳು ಮ್ಯೂಸಿಕಲ್ ಮೂವಿ ನವಂಬರ್ 6ಗೆ ಟೌನ್ ಹಾಲ್ ರಿಲೀಸ್ ಆವನುಂಡು. ನಿತಿನ್ ದುಬೈಡ್ ಬೇಲೆ ಮಲ್ತಂದುಲ್ಲೇರು. ಸೊ ಐ ಗಾಟ್ ಆಪರ್ಚುನಿಟಿ ಟು ರಿಲೀಸ್ ಇಸ್ ಪೋಸ್ಟರ್. ಒಂದು ನಿತಿನ್ನ ಪೋಸ್ಟರ್ ನಿತಿನ್ ಸೆಕೆಂಡ್ ಹೀರೋ ಅದು ಆ್ಯಕ್ಟ್ ಮಲ್ತಂದುಲ್ಲೇರು. ಯಾನ್ ಈ ಸಿನಿಮಾಗೂ ವಿಶ್ ಮಲ್ತಂದುಲ್ಲೆ ಅಂಚನೆ ನಿಕುಲ್ಲ 6 ನವಂಬರ್ ಟೌನ್ ಹಾಲ್ ಬತ್ತದು ಈ ಮ್ಯೂಸಿಕಲ್ ಮೂವಿನ ತುಳು ಮೂವಿಗೆ ಸಪೋರ್ಟ್ ಮಲ್ಪಲೆ. ಯಾನ್ಲ ಇಂಚಪ್ಪ ತುಳು ಮೂವಿ ರಿಲೀಸ್ ಮಲ್ದಿತ್ತೇನೆ, ಇಂಗ್ಲೀಷ್ ಸಿನಿಮಾ ಇದು ಕನ್ನಡ ಮೂಜಿ ಸಿನಿಮಾ ಮಲ್ದಿತ್ತೆ. ಇತ್ತೆ ಜವನೇರ್ ಪೂರ ಮಸ್ತ್ ಆ್ಯಕ್ಟಿವ್ ಮಲ್ತದ್ದು ತುಳು ಸಿನಿಮಾ ಅವಡು ಕಿರುಚಿತ್ರ ಮಲ್ತಂದುಲ್ಲೇರು. ತುಳು ಭಾಷೆಗೆ ಸಪೋರ್ಟ್ ಮಲ್ತದ್ದು ನಮ್ಮ ತುಳು ಸಿನಿಮಾನ ಗೆಂದವಡು. ಅಂಚನೆ ಒಂದು ದಿಲ್ ರಂಗ್ 2 4 ಭಾಷೆಡ್ ರಿಲೀಸ್ ಆವನೊಂದಿಗೆ ತುಳು ಅಂಥದ್ದು ಕನ್ನಡ, ತಮಿಳ್, ತೆಲುಗು ಬೊಕ್ಕ ಮಲಯಾಳಂ. ಅಂಚನೆ ಒಂದು ಮೂವಿದ ಡೈರೆಕ್ಷನ್, ರಿಟರ್ನ್ ಬೊಕ್ಕ ಎಡಿಟಿಂಗ್ ಮಲ್ದಿನ ಅಭಿಷೇಕ್ ರಾವ್. ಒಂದು ಪ್ರೊಡ್ಯೂಸ್ ಮಲ್ದಿನ ಕ್ರಿಯೇಟಿವ್ ಫಿಲ್ಮ್ಸ್ ಮ್ಯಾಂಗ್ಳೂರ್. ಈ ಜಗತ್ತಿಡು ಪ್ಯೂರ್ ಲವ್ ಒಂದಿತ್ತಂಡ ಅವು ಪೊಪ್ಪಮ್ಮನ ಮಾತ್ರ. ಯಾನ್ ಕೇನಂದಿನ ಮಾತ ಕೊರಂದಿಪ್ಪೇರ ದೇವೇರು ಆಂಡ ಯಾನ್ ದಾಲಕೇಂಡಲ ಇಚ್ಚಿ ಪಂತಿಜರೆನ್ನ ದೇವೇರು. ನಾಲ್ ಭಾಷೆಡ್ ರಿಲೀಸ್ ಆವನೊಂದಿಗೆ ತುಳು ಅಂಥದ್ದು ಕನ್ನಡ, ತಮಿಳ್, ತೆಲುಗು ಬೊಕ್ಕ ಮಲಯಾಳಂ. ಸೊ ನಿಖಿಲ್ನ ಸಪೋರ್ಟ್ ಬೋರ್ಡು. ಥ್ಯಾಂಕ್ ಯು ಸೋ ಮಚ್. ನಮಸ್ಕಾರ.